ಖಾಲಿ ಮೂಜಿ ಬಗೆಟ್ ಅರಿತ ಉಂಡಿ ಎಂಚ ಮಲ್ಪುನು ಪಂದ್ ಕೊರ್ಪ ಬಲೆ ಒಂಜಿ ಒಂಜಿ ಅರಿತ ಉಂಡೆ ಮಲ್ಪೆ ಜೋಕ್ಲೆ ಅಕ್ಕಲು ತಿಂಡಿ ಎಂಚ ಪನ್ಪೇರು ತುಕ ಲೈಕ್ ಒಂಜಿ ಸೇರು ಅರಿ ಉಂಡು ಒಂಜಿ ಸೇರು ಅರಿ ಅವೇನು ಕೊತ್ತುಕ ಅರಿ ತಾರಾಯಿ ಬೆಲ್ಲ ಮೂಜಿ ಬಗೆ ಪಾಡ್ದು ಉಂಡೆ ಮಂತದ ಕೊನಕ ತೂಕ ಇಂಚ ಜೋಕು ಪನ್ಪೇರು ಇರುವ ನಿಮಿಷ ಕೊತ್ತೆ ನಾನೆಲ್ಲ ಮೆಲ್ಲದಿ ಓಡು ಗ್ಯಾಸ್ ದಿಕ್ಕೆಲ್ಡಂಡ ಆತು ಇಟ್ಬಿಡ್ತಾನಾಗ ಈ ಸರಿ ಮಾಡ್ಕೊಡು ಇದರ ಕರಿಪಿಂಡ ಕೈ ಹಾಕೋದು ಇದು ಸರಿ ಕೊಟ್ಕೊಡು ಬೊಕ್ಕ ಒಂಜರ ಸಾರಾಯಿ ಒಂದು ತುಂಡು ಬೆಲ್ಲ ಮಿಕ್ಸಿ ಇಟ್ಟು ಪೊಡಿ ಮಾಡ್ತದೆ ಯಾವುದು ನಾನು ಒಂದು ಬೆಲ್ಲ ಇದು ಮಲ್ಲ ಕೊಚ್ಚಿ ಅರ್ಧ ಕಟ್ ಮಾಡಿ ದಿಪ್ಪುವೆ ಬೊಕ್ಕ ತಾರಾಯಿ ಮಾತ ಮಾಡ್ತಿದ್ದು ಮಾಡ್ಕ ಈತ್ ನಮ್ಮ ಬೆಲ್ಲದೆತ್ತೋ ನೋಡ್ಪಂಡೇರು ಅದೇ ಬೊಕ್ಕ ಆಲ್ರೆಡಿ ಪೊಡಿ ಮಂದೀತಿನ ಅರಿತ ಪೊಡಿಲ ರೆಡಿ ಉಂಡು ಪ್ಲಸ್ ಇದು ಮುಜೆ ಬಗೆಟ್ ಪಾಡೋಡು ಹೌದಾ ಪಾಡ್ನು ಅವು ಉಂಡೆ ಮನ್ಪೆರೆ ಅವೇನು ಇದನ್ನೆಲ್ಲ ಪೊಟ್ಟಿಗೆ ಉಂಡೆ ಅನ್ಪೆರೆ ಉಂಟು ಪೊರ್ಲು ತಿರ್ಗಾವಟ್ಟು ಪೊರ್ಲು ತಿರ್ಗಾವಟ್ಟು ವಾವ್ ಹೆಂಗೆ ಇತ್ತದ ಆಯ್ತಾ ಅರಿತುಂಡದ ಸ್ಮೆಲ್ ಬರೋನುಂಡು ಅರಿತ ಪೊಡಿ ಮಂದಿನ ಸ್ಮೆಲ್ ಬರೋನುಂಡು ತೂಲಿನಿಟೆ ಮಸ್ತ್ ಮಂತದೇರು ತೂಕ ಏರೆ ಕೊರ್ಪೇರಂದು ಪಾಡ್ದು ಒಂಚೂರು ಉಪ್ಪು ನೀರು ಪಾಡ್ಗ ಒಂಚೂರು ಉಪ್ಪು ನೀರು ಪಾಡ್ಗ ನಾನು ಒಂದೊಂದು ಪುಡಿ ಪಾಡ್ಗ ಉಂಡೆ ಕೊಡಕ ಐದು ಆತ ಪಾಡ್ಗ ಫೈನಲಿ ಅರಿತ ಉಂಡೆ ರೆಡಿ ಆತನು ನಿಕ್ಕುಲ್ಲ ಇಲ್ಲದ ಟ್ರೈ ಮನ್ಪ್ಲಿ ಮಸ್ತ್ ಟೇಸ್ಟಿ ಉಂಡು